ಹಾಯ್ ಫುಡ್ ಆಫ್ ದ ಡೇ ಚಾನೆಲ್ ದ ಮಾತಾ ವ್ಯೂವರ್ಸ್ ನಕ್ಲೆಗ್ಲ ನಮಸ್ಕಾರ. ಇನಿ ನಮ್ಮ ಒಂಜಿ ಸ್ಟ್ರೀಟ್ ಫುಡ್ ಮಲ್ತೊಂದುಲ್ಲ. ಚೆನ್ನೈದ ಸ್ಟ್ರೀಟ್ ಮಸ್ತ್ ಫೇಮಸ್ ಆದ ತಿಕ್ಕುನಂಚಿನ ಪೆಪ್ಪರ್ ಅಂಡ್ ಗ್ರೀನ್ ಚಿಲ್ಲಿ ಚಿಕನ್ ಡ್ರೈ ಫ್ರೈ. ಫಸ್ಟ್ ಚಿಕನ್ ಚೂರು ಮಂಜಲ್ದ ಪೊಡಿ, ಪೆಪ್ಪರ್ ಗುದ್ದುದು ಪೊಡಿ ಮಾಲ್ತನ, ಬೊಕ್ಕ ಗರಂ ಮಸಾಲಾ ಪಾರ್ದು ಶೋಕುಡೆ ಮಿಕ್ಸ್ ಮಾಲ್ಪೊಡು. ಚಿಕನ್ ಇತ್ತೆ ಉಪ್ಪು ಪಾಡಿರೆ ಇಜ್ಜಿ ಅವು ನೆನೆಪುದಿಲೆ ಮಿಕ್ಸ್ ಮಲ್ತದು ರೆಡಿ ಆಂಡ್ ಇಂದು ಜಾಸ್ತಿ ಪೊರ್ತು ಮ್ಯಾರಿನೇಟ್ ಮಲ್ತದು ದೀವಡೊಂದು ಇಜ್ಜಿ ಮಿಕ್ಸ್ ಮಲ್ತನೊಟ್ಟಿಗೆ ಫ್ರೈ ಮಲ್ಪೊಲಿ ಅವು ಎಂಚಾಂದು ತೂಕ. ಗ್ಯಾಸ್ ಸ್ಟವ್ ಆನ್ ಮಲ್ತದು ಒಂಜಿ ಪ್ಯಾನ್ ದೀಕ. ಪ್ಯಾನ್ ಬೆಚ್ಚಾನಗ ಆಯಿಲ್ ಪಾಡ್ಗ. ಆಯಿಲ್ ಬೆಚ್ಚಾನಗ ಕಾಯಿ ಮುಂಚಿ ಕಟ್ ಮಲ್ತನ ಪಾಡ್ಗ. ನಾನ ಮ್ಯಾರಿನೇಟ್ ಮಲ್ತಿನ ಚಿಕನ್ ಪೀಸ್ ಫ್ರೈ ಮಲ್ಪುಗ. ಫ್ರೈ ಆವೊಂದು ಉಂಡು ಇಂದು ಜಾಸ್ತಿ ಫ್ರೈ ಆವಡೊಂದು ಇಜ್ಜಿ ಜಸ್ಟ್ 60% ಫ್ರೈ ಆಂಡ ಗೆಪ್ಪೊಲಿ. ಒನ್ ಸೈಡ್ ಫ್ರೈ ಆಯಿನ ಯಾವು ನಾನಾ ಮಗದು ಪಾಡ್ಗ. ನೆಕ್ ಜಾಸ್ತಿ ಮಸಾಲಾ ಐಟಮ್ಸ್ ಯೂಸ್ ಮಲ್ಪುಜ. ಬೊಕ್ಕ ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ಡ್ ಮ್ಯಾಕ್ಸಿಮಮ್ ನ್ಯಾಚುರಲ್ ಮಸಾಲಾ ಐಟಮ್ಸ್ ಯೂಸ್ ಮಲ್ಪುನಂಚಿನ ರೆಸಿಪೀಸ್ ಮಾತ್ರ ತೋಜಾವ್ನೆ. ಕಲರ್ ಪೌಡರ್ ಎಸೆನ್ಸ್ ಇಂಚಿನ ಮ್ಯಾಕ್ಸಿಮಮ್ ಅವಾಯ್ಡ್ ಮಲ್ತದೆ ಕುಕ್ ಮಲ್ಪುನೆ. ಸೊ ಫ್ರೆಂಡ್ಸ್, ಇಡೆ ಮುಟ್ಟ ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ತದು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮಲ್ಪಲೆ. ಫ್ರೆಂಡ್ಸ್, ಚಿಕನ್ 60% ಫ್ರೈ ಆಂಡ್ ನಾನ ಗೆಪ್ಪುಗ. ತುಲೆ ಫ್ರೈ ನಾನ ಒಂದುವೆ ಪ್ಯಾನ್ಗ್ ಚೂರು ಬೆಳ್ಳುಳ್ಳಿ ಶುಂಠಿ ಪಾಡೋಡು. ಬೇವು ಸೊಪ್ಪು, ನೀರುಳ್ಳಿ, ಚೂರು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪೊಡು. ನೀರುಳ್ಳಿ ಟ್ರಾನ್ಸ್ಪರೆಂಟ್ ಆನಗ ಕ್ಯಾರೆಟ್ ಕಟ್ ಮಲ್ತನ ಪಾಡೋಡು ಮಿಕ್ಸ್ ಮಲ್ಪುಗ. ನಾನ ಮುಚ್ಚಿದ ಒಂಜಿ 2 to 3 minutes ಬೇಯೋಡು. 2 minutes ಆಂಡ್ ಓಪನ್ ಮಲ್ಪುಗ. ನಾನ ಚೂರು ಮಂಜಲ್ದ ಪೊಡಿಲ ಪೆಪ್ಪರ್ದ ಪೊಡಿಲ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಟೂ ಮಿನಿಟ್ಸ್ ಮುಚ್ಚಿದು ಬೇಯೋಡು. ಓಪನ್ ಮಲ್ಪುಗ.
ನೆಕ್ ನಾನ ಫ್ರೈ ಮಲ್ದಿನ ಚಿಕನ್ ಕಾಯಿ ಮುಂಚಿ ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಚಿಕನ್ಗೆ ನಮ ಇತ್ತೆ ಉಪ್ಪು ಪಾಡೊಂದು ಇಲ್ಲ. ಫ್ರೈ ಮಲ್ಪುನಗ ಮ್ಯಾರಿನೇಟ್ ಮಲ್ಪುನಗ ಉಪ್ಪು ಪಾಡಿರೆ ಬಲ್ಲಿ. ಈ ಸ್ಟ್ರೀಟ್ ಫುಡ್ ದ ಸ್ಪೆಷಲ್ ಟೇಸ್ಟ್ ಪಂಡ ದುವೆ. ನನ ಚಿಕನ್ ಎಡ್ಡೆ ಮಿಕ್ಸ್ ಆವಡು. ಒಂಜಿ ಲಿಂಬುದ ರಸ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ವಾವ್ ಇತ್ತೆ ತೂಲೆ ನನ ಒಂಜಿ 5 ಮಿನಿಟ್ಸ್ ಈ ಮಸಾಲದೊಟ್ಟು ಚಿಕನ್ ಬೇಯೋಡು. 5 ಮಿನಿಟ್ಸ್ ಆಂಡ್ ಓಪನ್ ಮಲ್ಪುಗ. ವಾವ್ ಸೂಪರ್. ಚೆನ್ನೈದ ಫೇಮಸ್ ಚಿಕನ್ ಸ್ಟ್ರೀಟ್ ಫುಡ್ ರೆಡಿ ಆಂಡ್ ಪೆಪ್ಪರ್ ಅಂಡ್ ಗ್ರೀನ್ ಚಿಲ್ಲಿ ಚಿಕನ್ ಡ್ರೈ ಫ್ರೈ. ಫ್ರೆಂಡ್ಸ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಆಡೆ ಮುಟ್ಟ ಮಾತ್ರೆಗ್ಲ ಬಾಯ್.